ಅದಲ್ಲ ಯಾರು ಒಟ್ಟಿಗೆ ಓಲು ಹೋಗ್ಬಿಡಲ್ಲ ಒಟ್ಟಿಗೆ ಅಪ್ಪ ಎಂಗಿಲ್ ನಾಯ್ದಿರುವ ಆನಂದ ಕೊಲಕ್ಕೆದೂರು ನಾಯರ್ ಬಾರಿ ಟಾಪ್ ಎಂಗಿಲ್ ಇವಾಗ ಅಪ್ಪಗ ಎರುವ ಒಂದು ಎಂಕಿಲ ನೆನಪು ಬಂದು ಸರಿ ಹಾಂ ಕೊಲಕ್ಕೆ ಅಪ್ಪಗ ಟಾಪ್ ನಾಯರ್ ನಾಗರಾಜನ ಬಗ್ಗೆ ಮಾಡ್ಕೊಂಡ ನಾಗರಾಜ ಸ್ಟ್ಯಾಂಪು ಅವು ಕಿಂಗೆ 5 ಮಲ್ಲ ಹೂವುಲ ಹೆಜ್ಜೆ ఆయన కింగ్ ಬೊಕ್ಕ ಪೈಯೊಟ್ಟು ಸುಮಾರು ವರ್ಷ ಏನು ಎರು ತಾಂಕೊಂತೆ ಇರು ಬಂಡ ಕೇವಲ ಓಟಗಾರರತ್ತು ಮಾತಾಡ್ಲ ಅಡ್ಡಬಲೈ ಕಣಪ್ಪಲೈ ಮಾತ ಬುಡ್ದಾಂಡು ಮಾತೇಟ್ಲ ಯಾನ್ ಅಲ್ಪ ಓಡಿಸೋಡು ಬಂಡ ಯಾನು ಸುರುಕು ಕಾಲಿ ಗೋಲ್ತ ಮಜ್ಜಲು ಉಗ್ಗ ಬಂಡಿರ್ತಾರೆ ನಾಯರ್ದು ಇರುತ್ತಾರೆ ಮಲ್ಲ ಕಾಲಿ ಬಾಲ್ದಿ ಬತ್ತಾರೆ ಅಪ್ಪಗ 28 ಪೇರು ಅಂತೀರು ವಾಯ್ಸಪ್ಪುತ್ತೂರು ನಾ ಮಾತಾ ವೀಕ್ಷಕರು ನಮಸ್ಕಾರ ನಮ್ಮ ಇನ್ನಿ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಂಬಳ ಕುಟ್ಟಡು ಬೋಳರ ಟೆಂಟುದೊಳ್ಳೆಳ ನಮ್ಮೊಟ್ಟುಗುಳ್ಳೇರು ಕಂಬಳ ಕ್ಷೇತ್ರದ ಒಂಜಿ ಕಾಲದ ಅನುಭವಿ ಓಟಗಾರ ಆದಿತ್ತಾರೆ ಕಲ್ಲಡ್ಕ ದೇವದಾಸರು ಬಲ್ಲಿ ಅರಡ ಪಾತೆರ್ಕ ನಮಸ್ಕಾರ ದೇವದಾಸ ನಮಸ್ಕಾರ ಎಂತ ಹೇಳಾರು ಸಂದೇಜಿ ಅಲ್ಲ ಏತು ವರ್ಷದ್ದು ಇರು ಕಂಬಳ ಕ್ಷೇತ್ರ ಯಾರು 40 ವರ್ಷ 40 ವರ್ಷ ಏರು ಗಿಡ ಒಂದಿತ್ತಾರೆ ಏರು ದುಂಬು ಗಿಡ ಅಂತೆ ಇಲ್ಲಲು ದಪ್ಪುನ ಎರು ಇತ್ತದ ಇದಕ್ಕೆ ಅನುಭವ ಅದಾದ ಎರುಗಿಡಾರಿಯೇ ಇತ್ತೊಂದು 2 ವರ್ಷದಕ್ಕೆ ಎರುಗಿಡಾರು ಅಂತದೆ 2 ವರ್ಷ ತುಂಬ ಬಿಟ್ಟು ಎರುಗಿಡ ಅಂತೆ ಇತ್ತೆಲ್ಲ ಗಿಡರ್ವೆ ಇತ್ತಲ ಗಿಡಪ್ಪರು ಚಾನ್ಸ್ ಸಿಕ್ಕರೆ ಇತ್ತೆಲ್ಲ ಗಿಡರ್ವೆ ಪೂಜಿಂದ ಹತ್ತಿತ್ತೆ ಮಾದದ ಉಡ್ಪಣೆ ಹೆಚ್ಚಂಡು ಮಾದ ಉಡ್ಪರಿ ಮಾದದ ಉಡ್ಪಣೆ ಏರ್ನ ಏರು ಫಸ್ಟ್ ಗಿಡತ್ತಿನ ಏರು ತುಂಬು ಎಂಚ ಶುರು ಮಲ್ತಾರು ಎಂದು ಬಂಡ ತುಂಬ ಕಂಚಿನ ಮತ್ತೆ ಗಿಡ ಅರ್ದು ಕುದಿಟ್ಟು ಬರ್ತದೆ ಏನಂದು ಪನೇರ ಪೂಜವು ಅಂಚ ಐದಕ್ಕೆ ಮತ್ತೆ ಗಿಡ ಅರ್ದು ನೇನು ಗಿಡ ರೀ ಏನು ಮೋರ್ಲದ ಕಲೊಂಜಿ ನಾಯರ್ದ ಮಲ್ಲ 5 ಬೊಕ್ಕ ನಾಯರ್ದ ಇಲ್ಲಿ ಏನು ಗಿಡ ರೀ ಬೇತೇನೆ ಪಡಮಣ ಅಂತಿಲ್ಲದ ನೀರು ಗಿಡ ಅರ್ದೆ ಐತೆ ಬೋಲಡ್ ಚಾಂಪಿಯನ್ ಬೊಲ್ಲೆ ಎತ್ತನು ಐನು ದೋಣಿ ಹತ್ತು ಬೊಲ್ಲೆ ಐತೊಟ್ಟಿಗೆ ಕುಟ್ಟಿಯರು ಇತ್ತನು ಐನು ಗಿಡ ಅರ್ದೆ ನಾಯರ್ದ ಮಲ್ಲ ಫಸ್ಟ್ ಗಿಡ ಮೆಡಲ್ ಐನಯ್ಯಪ್ಪ ಮೆಡ್ಲು ಕೂಟೋಡು ಸೆಮಿ ಮಿಟ್ಟ ಮೆಡಲ್ ಐನ ಕಮ್ಮಿ ಸೆಮಿ ಮಿಟ್ಟ ಪಣಲ್ದ ಬಯಲ್ದೇವ್ರು ಸೆಮಿ ಮಿಟ್ಟ ಸುಮಾರು ಕಂಬಳಗಂತೆ ಪಣಲ್ದ ಬಂಡ ಬಹು ಇರುತ್ತ ಬುದಾರು ಅವು ಮೋಡೆ ಬೋರ್ ಕಟ್ಟೆ ಕೊಡ್ತಾರೆ ಮೋಡೆ ಅವು ಕಂಬಳ ಕ್ಷೇತ್ರ ಇರೋ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪಣ್ಪುನಂಡ ದಾಯ್ತಪುರ ಆ ಕಾಲದ ಪಣದ ಬರ್ಪನಂಡ ಎರುಕುಲು ಬಂಡ್ರ ಮತ್ತು ಗಾಂದು ಇಜ್ಜಾಂಡು ಇತ್ತೆ ಮಾತ್ರ ಅದು ಮತ್ತು ಇರು ಗಾಳಿ ಇಜ್ಜಾಂಡು ಇತ್ತೆ ಮಾತ್ರ ನಂಗೆ ತುಂಬ ಸಂಬಳ ಕಮ್ಮಿ ಇತ್ತೆ ಸಂಬಳ ಡಬಲ್ ಆತನು ಕಾಂಟ್ರಾಕ್ಟ್ ಆತನು ಮಾತಾತನು ಅಂಚೆ ಪಂಡ ಈರು ಅಂಚ ಮೋರ್ಲದ ಟೀಮದ ಮಾತ್ರ ಗಿಡತ್ತನೆ ಪಂಡ ಬೇತ ಟೀಮ್ ಗಿಡಾಡ್ತೇನೆ ಪನ್ಲೆ ಪುದರ್ ಪನ್ಲೆ ಟೀಮದ ಪುದರ್ ಪುದರ್ ಕೊಂಡಣದೇವ್ರು ಗಿಡಾಡ್ದೆ ನಾಯರ್ದ ಮಲ್ಲ 5 ಬೊಕ್ಕ ಕರಿಂಜೆ ದೇವ್ರು ಒಂಜಿ ಸುತ್ತು ಗಿಡಾಡ್ದೆ ಬಲ್ಲದ ಮಲ್ಲ ಮೂಡಬಿದ್ರೆ ಕರಿಂಜೆ ಒಂಜಿ ಸುತ್ತು ಅವು ಕುಟ್ಟಿಯರು ಒಂಜಿತ್ತನು ಅಂಚ 40 ವರ್ಷ ಹಿಡಿತಾರದೆ ಪಂಡ ಪೂರ ಸೆಮಿ ಮುಟ್ಟ ಪೂರ ಬರಂದಿರ್ತಾರೆ ಯಾನ್ 40 ವರ್ಷ ಹೊಡ್ಬಂಡ ಯಾನು ಸುರುಕು ಕಾಲಿ ಗೋಲ್ತ ಮಜ್ಜಲು ಉಗ್ಗ ಬಂಡಿರ್ತಾರೆ ನಾಯರ್ ದೇವ್ರು ಇದ್ರು ಮಲ್ಲ ಕಾಲಿ ಬಾಲ್ದಿ ಬತ್ತಾರೆ ಅಪ್ಪಗ 28 ಪೇರು ಅಂತೀರು ಆ 10 ರೂಪಾಯಿ ಪಿರ ಪೋರ ಒರಿ ಅಂತನು 28 ರೂಪಾಯಿ ಕೊರಂದಿರ್ತಾರೆ ಬಣ್ಣಾಗ ಖರ್ಚು 10 ರೂಪಾಯಿ ಒರಿ ಅಂತನು ಅಪ್ಪಗ ಪಂಡಿತರು ಈರು ಬಂಡ ಕೇವಲ ಓಟಗಾರರತ್ತು ಪಂಡ ಮಾತಾಡ್ಲ ಅಡ್ಡಬಲೈ ಕಣಪ್ಪಲೈ ಮಾತ ಬುಡ್ದಾಂಡು ಮಾತೇಟ್ಲ ದಾಯ್ತಪುರ ಮಲ್ತಾರೆ ಅಂಚಂಡ ಫಸ್ಟ್ ಇದು ಕಂಬಳರು ದಾಯ್ತಪುರ ಮಲ್ತೊಂದಿತ್ತು ಫಸ್ಟ್ ಇಡು ಬಂದ್ಪುನಂಡ ಪಂಡರ್ ಬಾಲ್ದಿ ಬತ್ತೊಂದಿತ್ತು 5 ಬೊಕ್ಕ ಪಿರೋಡ್ ನಾಯರ್ ಬತ್ತೊಂದು ಎರು ಬತ್ತೊಂದು ಕಲ್ತೆ 5 ಬೊಕ್ಕ ಬುಡ್ದು ಮದನ್ನ ಎರು ಬುಡಿಯೋದು ಕಲ್ತೆ ಬೊಕ್ಕ ಪೈಯೊಟ್ಟು ಸುಮಾರು ವರ್ಷ ಏನು ಎರು ತಾಂಕೊಂತೆ ಅವು ನಾಗರಜೆ ಕುഞ്ഞി ಬೊಕ್ಕೊಂಜಿ ಒಂಜಿ ಗಣದ ಕಾಟಿತ್ತು ಅವಳೆ ಬೋದಿತ್ತೆ ಸುಮಾರು ಹೊಡ್ತಿತ್ತು ಬಂಡ ಇರು ಕಲ್ಲರ್ ಕಡ್ದು ಅವಳೆ ವಾಲ್ಟಿ ಡೈಲಿ ಪೋನ್ ಬರ್ನ ಹಿಜಿ ಅವಳೆ ವಾಲ್ಟಿತ್ತೆ ನಾಗರಾಜನ ಬಗ್ಗೆ ಮಾಡ್ಪನಂಡ ಮುಲ್ಕಿ ನಾಗರಾಜ ಸ್ಟ್ಯಾಂಪು ఆయన ಬಗ್ಗೆ ಅವು ಕಿಂಗೆ 5 ಮಲ್ಲ ಹೂವುಲ ಹೆಜ್ಜೆ ఆయన ಕಿಂಗ್ ರೇಸದ ಬಗ್ಗೆ ఆయనే ಅಪಗೇರ್ ಗಿಡ ಒಂದಿತ್ತು ನೈನ ಸದನ ಪೂಜಾರ್ಲು ಇತ್ತಿರು ಪೂರ್ತಿ ಬದಾರನ 60 5 ಒಕ್ಕ 60 ಸಸ್ಯರು ಬತ್ತಿರು
ಅಲ್ಲದಂಗಡಿ ಸತೀಶ್ ಅಂದು 5 ಒಕ್ಕ ಇಲ್ಲದ ಸೈಲು ಪಂಡದು ಏರು ಇಲ್ಲಲ್ದೇ ಏನಿ ಇಲ್ಲದಕ್ಲಿ ಸೈಲೇಸ್ ಇತ್ತೆ ಈತ ವರ್ಷಡ್ ಉಳ್ಳರು ಒಂಜಿ ನಾಲೇನು ಇರುತ್ತ ಪುದರ ಪನ್ಪುನಂಡ ಬಾರಿ ಒಂಜಿ ಬಲ್ತಿನ ಇರು ಪಂಡ ಬಲ್ತಿನ ಎಂಕ್ಲಟ್ಟಿ ಬೋಲಾಡ್ ಉಂಡೆ ಕಾಟಿ ಕಾಟಿಲ ರಾಜ್ಯಲ ಜಿಂಕ್ಲ ಟೆಂಪರ್ ಪಂಡ ಬೇಲ ಬಾರಿ ಮಂತನೆ ಬೇನ ಪುದರ ಕುಟ್ಟಿ ಕುಟ್ಟಿ ಇತ್ತೆ ನೆಟ್ ಕಣಪಲಾಯ್ಡು ಆ ಎಂಕಲು ಸುರತ್ಕಲ್ ದೇವ್ರು ಬಿಡೋ ನೇನು ಬಿಡೋ ಅಂತೇನು ಮಾಧವರ ಪುಣಾಗ ಬಾರಿ ಮಂತನೆ ಎಂಕ್ಲಿಗಳ ಉಲ್ಲ ಮಂತನೆ ಐದು ಹೆಚ್ಚು ಎಂಕ್ಲಿಗಳ ಮಂತನೆ ಪುದಾರು ಬೋಳಾರದ ಮಾದ ಬಿಡೊಂದುಲ್ಲ ರೀತಿ ಅಂಜು ಮಾದ ಬಿಡುಪು ಎಷ್ಟು ವರ್ಷ ಎಕ್ಸ್ಪೀರಿಯನ್ಸ್ ಉಂಡಿರಿಗೆ 25-30 ವರ್ಷ ನಾವು ಅವು ಅವಿರು ಪಂಡಿಜರು ನನಗೆ ಕೇಂಡೆ ದಾಯದಪುರ ಬೇಲೆ ಮಲ್ತನ ಇರ್ತಾರೆ ಒಂಜಿ ಬಂಡವರು ಬಾಲ್ದಿ ಬತ್ತನ ಇರ್ತಾರೆ ಎರು ಗಿಡತಾರೆ ಎರು ತಾಂಕತಾರೆ ಮಾದ ಬಿಡೋನ್ ಇರ್ತಾರೆ ಬುಕ್ಕ ದಾಯದಪುರ ಮಲ್ತಾರೆ ಕಂಬಳೋಡು ಬಂಡ ಅಂದ್ರೆ ಎಂಗ್ಲೇ ಗೊತ್ತಿದ್ದ ಬಂಡ ವೀಕ್ಷಕರಿಗೆಲ್ಲ ಗೊತ್ತಿಲ್ಲ ಕೆಲವು ಐಕ್ಯನ್ ಕೇಂಡೆ ಬಂಡ ಕೆಲವು ವಿಷಯ ಎಂಗ್ಲೆಲ್ಲ ಗೊತ್ತು ಬಿಜಿ ಎಂಗ್ಲ ಚಾನಲ್ ತೂಪನಕ್ಕೆಲ್ಲ ಗೊತ್ತು ಐಕೋಸರ ಕೇಳ ಕನ್ಪುರ್ಲಕ್ಕೆ ಇತ್ತಂಡ ಕೆಲವರು ನಡು ಕಟ್ಟು ಬತ್ತನ ಅವು ಪುರ ಪನ್ಪೇರು ಅದು ನಡುಗಟ್ಟು 50 ರೂಪಾಯಿ ನಟ್ಟು ಕಟ್ಟಿತ್ತು ನಾನು 50 ನಾಗರಾಜಿ ನಾಗರಾಜನ ಬಗ್ಗೆ ನಾನು ದಾಸಣ್ಣ ಪನ್ಪುನಲ್ಲ ಎಂಚ ನಾಗರಾಜೆ ಪಾಪನ ಜೋರ ಬಾರಿ ಜೋರು ಇರ್ಬಲ್ಲ ಕೇನೊಂದು ಇಜ್ಜಾನು ಸಾಲಿಯನ್ನು ಮಾತ್ರ ಒರಿಗೆ ಕೇನು ಅಂತಾನೆ ಆರಿಗೆ ಮಾತ್ರ ಒಬ್ಬ ಎರಗ್ಲಿಕ್ಕೆ ಏನೊಂದು ಜಾನು ಅವು ತಾಟೇರವಾರ ಅಂತಾನೆ ಇತ್ತೆ ಅವೇ ಸಾಲಿಯನ್ರ ಬಗ್ಗೆ ಪಂಡರು ಆರ್ನ ಬಗ್ಗೆ ಪಂಪುನಂಡ ಬಾರಿ ಒಂಜಿ ಪುದರ್ ಮಲ್ತಿದ್ದಾರೆ ಪುದರ್ ಮಲ್ತಿ ಕ್ಷೇತ್ರ ಆರಿತ್ತೆ ಈ ಕೂಟೋಡುತ್ತೆ ಆರು ಪೋಡ್ತು ಬಾವಿ ಬಗಡ್ ಸದಸ್ಯ ಸಾಲಿಯನ್ರ ಆರು ಬಲ್ಲಡ್ ಮಾತ್ರ ಬಲ್ಲಡ್ ಈ ನಾಗರಾಜೆಲ್ಲ ಬಲ್ಲಡ್ ಮಾತ್ರ ಇಲ್ಲಿ ಎಟ್ಟು ಬರ್ತದೆ ಮಲ್ಲೆಕ್ ಬಂತು ಸಾಧಾರಣ ಏತ್ ಮಾಡಲ್ ಮಲ್ತಿಪ್ಪೆ ನಾಗರಾಜ 100 ಮಿತ್ತು ಬಂತು 100 ಸುಮಾರು ವರ್ಷ ಅಂಚ ಅವತ್ತಂದ ಬೇತ ಒಳ್ಳ ಇರು ನೆನಪಿತ್ತಂಡ ಇತ್ತೆ ಬೋಳಾರದ ಕಾಟಿ ಬುಗ ರಾಜ ಬಂಡಾರು ಮುಲ್ಕಿದ ಅವು ಬಂಡಾರು ಅವತ್ತನ ಬೇತೆ ಇರುವ ಇಂಚೆ ಬೋದು ಬರ ಒಂದು ಸುತ್ತು 2 ಸುತ್ತಿಗೆ ರೂಢ ತಂದೆ ಅಂಚತ್ತು ಅವತ್ತನ ಒಳ್ಳ ಪುದಾರ್ ಮಲ್ತನ ಇರು ಪನ್ಪುನಂಡ ಕೂಟಾಡು ಬೋಲಂತೂರ್ದೇರು ಕಾಟಿ ಬೋಲಂತೂರ ಕಾಟಿ ಅವಳ ಇಜ್ಜಿತ್ತೆ ಇಜ್ಜಿ ಒಂದು ಸುತ್ತನಲ್ಲಿ ಇರ್ಬಿಡ್ತಾ ಇನ್ನು ಬೋಲಂತೂರು ಕಾಟಿ ಅವತ್ತನ ಬೇತೆ 5 ಹೆಚ್ಚು ಚಾಂಪಿಯನ್ ಮಂತ್ರ ಉಲ್ಲ ಮಾತ ಇತ್ತೆ ಇಜ್ಜಿ ಕೂಟಾಡವು ಅಂಚಿನೇರು ಇಜ್ಜಿತ್ತೆ ಇತ್ತು ಒಂಜಿ 45 ವರ್ಷದ ಉಳ್ಳರು ಒಂದು ಎರ್ಕುಳ ಯಜಮಾನರ ಬಗ್ಗೆ ಪನ್ಪುನಂಡ ಅಪಘಾತ ಕಾಲದ ಎರ್ಕುಳ ಯಜಮಾನರ ಬಗ್ಗೆ ಪನ್ಪುನಂಡ ಏರಣ್ಣ ಪುದಾರ್ ಮಲ್ತನ ಇರು ಪನ್ಪುನಂಡ ನೆನಪಿತ್ತಲ್ಲ ಏನಪ್ಪ ಹತ್ತು ಪನ್ಪುಲಕ್ಕಿತ್ತೆ ಓರಿಯನ್ ಪಂಡ ಸರಿ ಗೊತ್ತುಂಟು ಓಟಗಾರನ ಬಗ್ಗೆ ಪನ್ಪುನಂಡ ಓಟಗಾರ ಇತ್ತೆ ಎಂಕಲು ಒಟ್ಟಿಗೆ ಎತ್ತ ಇರುತ್ತೂರು ಆನಂದ ಭಾರಿ ಒಟ್ಟಿಗೆ ಮಾಡಿ ಒಟ್ಟಿಗೆ ತುಂಬು ಅವು ಕೊಲಕೆನೆ ಕೊಲಕೆಡ್ಲ ಇತ್ತೇನೆ ಕೊಲಕೆಡು ಇತ್ತು 20 ಅಂತ ಇತ್ತಲ್ಲ ಇಲ್ಲ 5 ವರ್ಷ ಹಿಂಗೆ ಒಟ್ಟಿಗೆ ಎತ್ತರು ಓಡಿ ಹೋಗ್ಬೋದು ಒಟ್ಟಿಗೆ ಆದಲ್ಲ ಯಾರು ಒಟ್ಟಿಗೆ ಹೋಗ್ಬೋದು ಒಟ್ಟಿಗೆ ಅಪ್ಪ ಹಿಂಗೆ ನಾರ್ದು ಇರುವತ್ತ ಆನಂದ ಕೊಲಕೆದೂರು ನಾಯರು ಬಾರಿ ಟಾಪ್ ಬೆಂಕಲು ಅಪ್ಪ ಎರುವ ಒಂದು ಎಂಕಿಲ ನೆನಪು ಬಂದು ಹಾಂ ಕೊಲಕ್ಕೆ ಅಪ್ಪಗ ಟಾಪು ನಾಯ್ತು ಇತ್ತೆ ಅಪಘಾತ ಕಾಲ ಹಿಡಿದು ಕಂಬಳ ತಗೊಂಡು ಬರ್ತಾರೆ ಈತೂರ ಇಂಪ್ರೂವ್ಮೆಂಟ್ ಆಗ್ತಾನೆ ದಾಯ್ತ ಮಾಡ್ತಾರೆ ಇತ್ತೆ ಈರೆ ಬಂಡಾರು ಸಂಬಳ ಪುರ ಡಬ್ಬಲ್ ಆಗ್ತಾನೆ ಇವತ್ತನೇ ಟೆಕ್ನಾಲಜಿ ಜಾಸ್ತಿ ಬೈತಾನೆ ಜನಕ್ಲ ಬರ್ಪಣ ಜಾಸ್ತಿ ಪ್ರಚಾರ ಜಾಸ್ತಿ ಬಗ್ಗೆ ಐತ ಬಗ್ಗೆ ಪನ್ಪಲಕ್ಕ ಇತ್ತೆ ಬಾರಿ ಬೇಜಾರು ಮತ್ತೆ ಪನ್ನಂಡ ಬೇಜಾರವು ದನ್ನಕ್ಲಿಗೆ ಮತ್ತೆ ಪಾತ್ರ ಬಾರಿ ಬೇಜಾರವು ಪಾತಿರುಚಾನು ಪನ್ಪುಜಾನು ನೋ ಕಾಮೆಂಟ್ಸ್ ಅಂಚ 18 ವರ್ಷೋಡು 18 ವರ್ಷ ಕಾಲೇಜಿಗೆ ಹೋಗ್ತೀರಿ ಅಂದು 18 ಅವಾಗ ಎಣ್ಣ ದೋಸೆ ಆಯ್ನಿ ಕಾಲೇಜ್ ಎಣ್ಣ ಏನಪ್ಪ ನಾಡ್ದೇವ್ರು ಬಿಡೋದಿಲ್ಲ ಕಾಲೇಜ್ ಬರ್ತಾ ಎಣ್ಣ ಇಲ್ಲಿ ಮೊಬೈಲ್ ಇಲ್ಲಿ ಪೊಟ್ಟು ಮೊಬೈಲ್ ಫೋನ್ ಮಾಡ್ಬಿಡು ಕಾಲೇಜ್ ಇಡುವಂಥದ್ದು ಎರಡು ಎಂಜಿನ ಆಂಡು ಒಲ್ಪ ಆಂಡು ಎಂಜಿನ ಆಂಡು ಕಾಲೇಜ್ಗಳು ಯಾರು ನೆರವು ಅಂತೆ ಯಾಪುರ ಕಮಲ ಬಲ ಮಾರೆ ಹಾಂ ಬೊಕ್ಕ ಹೆಂಗೆ ಎರುವಾಡು ಅವಳು ಕೋಟೆಯನ್ನ ಬೊಲ್ಲೆ ಜೆತ್ತದು ಮರ ಹಿಂದೆಪ್ಪು ಮಂಡೆ ಕೋಟೆಯನ್ ಪಂಡ ಭಾಸ್ಕರ ಕೋಟೆಯನ್ನ ಒಂಜಿ ಬೊಲ್ಲೆ ಎತ್ತನು ಹಿಂದೆಪ್ಪು ಮರ 5 ಕಂಕಲು
ಮೇಲನೆ ಬೇತೆ ಅಪ್ಪಗೆ ತೆತ್ತಾರು ಅದೆತ್ತೀನಿ ಅಂದು ಅಡ್ಡ ಬರಡೆ ಅಡ್ಡಮಲೇಡಿ ಒಳ್ಳೆ ಬುಕ್ಕ 5 ಒಕ್ಕ ಗುರುಪುರ ಕೆದುಬಾರ್ದು ಒಂಜಿ ಎರು ಇತ್ತನು ಮಲ್ಲ 5 ಕಟ್ಟನು ಏನೆಲ್ಲ ಕೊಂಡ ಮುಡಿಜ ಎಂಕಲೆ 5 ಎಂಕಲ್ 10 ಇದು ಮುಟ್ಟ ಎತ್ತನು ಮೆಡಲ್ ಮಾಡ್ತಾನೆ ಮೆಡ್ಲೆ ಅಂತಾನೆ ಅಂಡ 6 ಕಂಬಳ ಕ್ಷೇತ್ರ ಬೇರೆ ಇರನಲ್ಲ ಒಂಜಿ ಸಹಕಾರ ಅಂದ ನೂದೇರ್ದು ಮಿತ್ತಾನು ಮೆಡಲ್ ಹಾ ನೂದೆರಡು ಮಿತ್ತ ವಯಸ್ಸರ್ತಿಲ್ಲ ಸೀರೀಸ್ ಅವಡು ಈತ್ ಬರೋದು ಮಾತಾಡಿದ ಇರನ ಕಂಬಳ ಕ್ಷೇತ್ರದ ಒಂದು ಹಿಸ್ಟ್ರಿನ ಎಂಕಲ ವೀಕ್ಷಕರ ತೆರಿಪಾದ ಕೊರಿಯರು ಎಂಕಲ ಚಾನೆಲ್ ಪರವಾದ ಎಂಕಲ ವೀಕ್ಷಕರ ಪರವಾದ ಇವರಿಗೆ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ಇವರಿಗೆ ನನಾದ ಯಶಸ್ವಿ ಕಡಿಮೆ ಎಂಕಲ ಒಂದು ಆಸೆ.